ಎಂಚೆಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಅಪ್ಪುತುಲು ವ್ಲಾಗ್ಸ್ ಮಾತಿರಲ್ಲ ವೆಲ್ಕಮ್ ಮಲ್ತಂದುಲ್ಲ ವಿಡಿಯೋಗು ಎಂಕ್ಲೆ ಒಂಜಿ ವ್ಯೂವರ್ಸ್ ಅಕ್ಕ ಒಂಜಿ ವ್ಯೂವರ್ಸ್ ಕ್ವೆಶ್ಚನ್ ಕೇಂದೇರು ಅಲ್ಗೊರ್ಚಪ್ಪ ಅಲ್ಗೊರ್ಚ ಒಂಜಿ ಅಕ್ಕ ಎಂಕ್ಲೆಡ್ ಒಂಜಿ ಕ್ವೆಶ್ಚನ್ ಕೇಂದೇರು ವ್ಯೂವರ್ಸ್ ಸಬ್ಸ್ಕ್ರೈಬರ್ ಒಟ್ಟೆ ಅಕ್ಕ ಸಬ್ಸ್ಕ್ರೈಬರ್ ಅಕ್ಕ ಒಂಜಿ ಎಂಕ್ಲೆಡ್ ಒಂಜಿ ಕ್ವೆಶ್ಚನ್ ಕೇಂದೇರು ಎಂಕ್ಲು ಕರೆಕ್ಟ್ ಪನ್ಪ ಇದು ಕೇಳ್ನೆ ಕರೆಕ್ಟ್ ಒಂದು ವಿಡಿಯೋ ಎಂಕ್ಲೆಗು ಮೈನ್ ಮಾತ್ರ ಪನ್ಪನ ವಿಡಿಯೋ ನೆಟ್ ಗೊತ್ತಣ್ಣ ಬೊಕ್ಕ ಎಂಕ್ಲನು ಇರು ನಂಬರ್ ಬೋಡಂಡ ಕರೆಕ್ಟ್ ಕೇನುಡಂಡ ಇನ್ಸ್ಟಾಡ್ ಇರು ಇನ್ಸ್ಟಾ ಡೌನ್ಲೋಡ್ ಮನ್ಪ್ಲೆ ಅಪ್ಪುತುಲು ವ್ಲಾಗ್ಸ್ ಉಂದೆ ಉಂಡದ ಪೂರ ಎಂಕ್ಲೆ ವಿಡಿಯೋ ಪನಲ್ಲ ಅಪ್ಪುಜಿ ನಿಮ್ಮನ ಮಗನೊಂದು ಅನ್ಯಾಯ ಒಂದುಂಟು ಪೂರ ವೀಡಿಯೋಡು ಪನಾರ ಅಪ್ಪುಜಿ ಎಂಗ್ಳು ಮೈನ್ ಮಾತ್ರ ಪನ್ಪನ ವೀಡಿಯೋಡು ಫಸ್ಟ್ ಸ್ಟಾರ್ಟ್ ಮಲ್ಪಗ ಓಡೆ ಅಮ್ಮರ ಜೊತೆಗೆ ಪೋತ್ನತ ಅಲ್ಪದಕ್ಕ ಸ್ಟಾರ್ಟ್ ಮಲ್ಪಗ ಏರೆಂಬುರ ಚಕ್ ಮಲ್ಪಿರ ಕರೆಕ್ಟ್ ಕ್ಲಿಯರ್ ಬನ್ಪ ಆಗ ಕೂಡ ಪದೇ ಏನಾರು ಇಜ್ಜಿ ನೆಟ್ಟೆ ವೀಡಿಯೋಡು ಎಂಕ್ಲು ಮೈನ್ ಪಾಯಿಂಟ್ ಪೂರ ಕ್ಲಿಯರ್ ಬನ್ಕ ಕನ್ನಡ ಬಿಡದಿನ ಚೆಕ್ ಮಲ್ಪಿರು ಓಲು ಅಮ್ಮರ ಜ್ಯೋತಿ ಪೋತ್ನಿ ಎಂಕ್ಲು ಫಸ್ಟಿಗೆ ಅಮ್ಮರ ಜೊತೆ ಪೋಯಿಂದಕ್ಕ ಏರೇನು ಫಸ್ಟ್ ಚೆಕ್ ಮಲ್ತಿನ ಏರೆಲ್ಲ ಚೆಕ್ ಮಲ್ತಿರತ್ತ ಟೆಸ್ಟ್ ಮಲ್ತಿರತ್ತ ಅಲ್ಲಿ ಜೋರು ಪಂಡರ್ನ ಕೇಂಡಾಕ್ಲಿಲ್ಲ ಅದೇ ಪಂಡ ಏನು ಗೊತ್ತು ನಿಂಗ್ಳು ಪಂಡ ಬಗ್ಗೆ ಕ್ಲಿಯರ್ ಆಯ್ತು ಅಕ್ಲಿಲ್ಲ ಪನ್ನೋಡತ್ತ ಡೌಟ್ ಇಪ್ಪರಲ್ಲಿ ಆಯ್ತಾ ಅಮ್ಮರ ಜೊತೆ ಕಾರ್ಲ ತುಲೆ ತೊಜಪ್ಪ ಬೆನ್ ತುಲೆ ಅಮ್ಮರ ಜೊತೆ ಪೋತನಲ್ಲ ಇಂಚೊಂಚು ಫೈಲ್ ಕೊರ್ಪೇರು ನಮಕ್ ಫಸ್ಟ್ ಕೊರ್ಪುಜಿರು ಫೈಲ್ ಒಂಜಿ ತಿಂಗಳು ಆವಡು ಒಂದು ತಿಂಗಳು ಇಂಚ ಫೈಲ್ ಕೊರ್ಪೇರು ನೆಟ್ ಫುಲ್ ಇಪ್ಪುಂಡು ನಮ್ಮನ ಟೆಸ್ಟ್ ಮಲ್ದಿನ ಪೂರ ಇಪ್ಪುಂಡು ಡೆಲಿವರಿ ಆಯ್ನೆಟ್ಟಲ್ಲ ನೆಟ್ ಫೈಲ್ ಬರೋದು ಇಪ್ಪೇರು ತೊಜಪ್ಪ ಹೊಡತ್ತ ಪೂರ ನಮ್ಮ ತೊಜಪ್ಪ ಇಂದಕ್ಕ ಇಂಚ ಫೈಲ್ ಪೂರ ಪಾರ್ದು ಇಪ್ಪೇರು ನಮ್ಮ ಟೆಸ್ಟ್ ಬ್ಲಡ್ ಟೆಸ್ಟ್ ಮಲ್ತಿನ ಪೂರಾ ಟೆಸ್ಟ್ ಪಾರ್ದು ಇಪ್ಪೇರು ಇಂಚ ಮೂಮೆಂಟ್ದಲ್ಲ ಬರೆಯರುಂಡು ಬೊಕ್ಕ ಎಂಕ್ ಗೊತ್ತುಜಿ ಬೇದಕೋಡ ಆಸ್ಪತ್ರೆ ಉಂಡಜ್ಜ ಗೊತ್ತುಜ್ಜಿ ಇಂದಲೇ ಬಾಲೆ ಮೂಮೆಂಟ್ ಆಯ್ನ ಪೂರ ಬರೆಯರುಂಡು ಫಸ್ಟ್ಗೆ ಒಂದು ತಿಂಗಳು ದಾಂಟಿ ಬೊಕ್ಕ ಒಂಜಿ 7 ತಿಂಗಳು ಆಯ್ದ ಕಥ ಮೂಮೆಂಟ್ ಬರೆಯರ 7 ತಿಂಗಳು ಆಯ್ದ ಮೂಮೆಂಟ್ ಬರೆಯರ ಅಲ್ಗೊಚ್ಚಿ ಆಯ್ದುಲಿ ಸ್ಕ್ಯಾನಿಂಗ್ದೆಲ್ಲ ಪಾಡ್ಬಿಡ್ತಲಿ ಸ್ಕ್ಯಾನಿಂಗ್ದಲ್ಲ ಇಂಚ ಪಾಡುವೇರು ತುಲಿ ಬಾಲ್ಯದ ಆಪ್ನ ಇತ್ತಲ್ಲ ಪೂರ ಪಾಡುವೇರು ನಿಕ್ ಏತ್ ಕೊಟ್ಟು ಡಾಕ್ಟ್ರ್ ಉಳ್ಳ ಪೂರ ಪನ್ಪೇನು ಫಸ್ಟ್ ಒಂದು ಫೈಲ್ ಇರು ತೊಜಪ್ಪ ಬೆಂದು ಆಯ್ದು ತುಳಿ ಬಾಲೇನು ಪ್ರತಿ ಒಂಜಿ ಬಗ್ಗೆಲ್ಲ ಏನು ಒಂಜಿ ತಿಂಗಳದ್ದು ಡೆಲಿವರಿ ಆಯ್ನಟಲ್ಲ ಈ ಫೈಲ್ ಉಂಡು ಮಂತ್ರ ನೆಟ್ ಫೈಲ್ ಉಂಡತೆ ಕಾಸಂತೆ ಜಾಸ್ತಿ ಎಂಕ್ ಪೂರ ಒಟ್ಟು ಕಾಲೆ ಟೆಸ್ಟ್ಗೆ ಒಂಜಿ 15,000 ಮುಟ್ಟ ಆತುಂಡು 2,600 ಅಂಚ ಬರ ಸ್ಕ್ಯಾನಿಂಗ್ ಇಪ್ಪುಂಡು ಒಂಜಿ ಸ್ಕ್ಯಾನಿಂಗ್ದ ಎಂಕ್ಲೆಗ್ ಬೆದ್ರ ಕೊಡ್ದಿತ್ತೇರು ಅವು ಆರೆ ಡಾಕ್ಟ್ರೆ ಬರೆದು ಕೊಡ್ತೇರು ಓಲ ಆಸ್ಪತ್ರೆ ದಾದಂದು ಅಡೆ ಪೋತುನು ಅದಕ್ಕೆ ಬೊಕ್ಕೊಂಜಿ ಒಡೆ ಪೋತುನಿಯ ಮಲ್ಯ ಆಸ್ಪತ್ರೆ ಕಾರ್ಲಡೆ ಬೊಕ್ಕ ಒಡೆಗ್ಲ ಪಾರೆಜ್ಜಿ ನಿಕ್ಲೋರ ಪೋದು ಅಮರ್ ಜ್ಯೋತಿಡು ಚೆಕ್ ಮಲ್ಪಲೆ ಫಸ್ಟ್ ಗೊರ ಚೆಕ್ ಮಲ್ತೊನ್ನಿ 7 ಗಂಟೆ ಇಪ್ಪುನು ಬಂಡ 10 ಗಂಟೆದು 1 ಗಂಟೆ ಮಾತ್ರ ಇಪ್ಪುನು ಡಾಕ್ಟ್ರು ಬಾರೆಡ್ಡೆ ಡಾಕ್ಟ್ರು ತೊಂದರೆ ಇಜ್ಜಿ ಲೇಡಿ ಡಾಕ್ಟ್ರ್ ಅದ ಬೊಕ್ಕೇನು ಗೊತ್ತನೆ ಒಂಜಿ ಇಷ್ಟ ಅಪ್ಪನ ಬಂಡ ಕಾಲ್ ಮಂತೊಂದು ಕೇನೊಂದು ಇಪ್ಪಿರ ಒಂಜಿ ಮಸ್ತ್ ಖುಷಿ ಅಪ್ಪನ ನಮ್ಗೆ ಡೆಲಿವರಿ ಆಯ್ನೆಟ್ಟೆಲ್ಲ ಕೇನೊಂದು ಇಪ್ಪಿರು ಮಾತಕೋಡ ಆಸ್ಪತ್ರೆ ಕೇನು ಜರತ್ತ ಮೂಲ ಆಸ್ಪತ್ರೆ ಕೇನೊಂದು ಇಪ್ಪಿರು ಅಮರ ಜ್ಯೋತಿಡು ನಿಕ್ಲೋರ ಫಸ್ಟಿಗೆ ಹೋದವ್ರು ಚೆಕ್ ಮಂತೊಲ್ನೆ ದಾದ ಪ್ರಾಬ್ಲಮ್ ಪಂಡದಕ್ಕ ಇರನಡ ಕೇಂದ್ರತೆ ಜೋಕ್ಲೆಂಚ ಆಯ್ನ ಪಂಡದು ಎಂಕ್ಲ ಅಂಚನೆ ಅವರ ಫಸ್ಟಿಗೆ ಹೋದವರ ಚೆಕ್ ಮಂತೊಂದು ಬತ್ತ ಎನ್ನಲ್ಲ ಹಸ್ಬೆಂಡ್ನಲ್ಲ ಐದಕ್ಕೆ ಎಂಕ್ಲ ಮಕ್ಕ ಇಂಚ ಪೂರ ಕಾರ್ಡ್ ಕೊರ್ಪೇರು ಅವಳು ಬಾಲ್ಯದ ಪೂರ ಡೆಲಿವರಿ ಆಯ್ದಕ್ಕ ಅಂತೇಳಿ ಇಂಚ ಪೂರ ಕಾರ್ಡ್ ಕೊರ್ಪೇರು ಇಂಚ ಪೂರ ಕಾರ್ಡ್ ಇಪ್ಪುಂಡು ಮಕ್ಕ ಗಾರ್ಮೆಂಟ್ಗೆ ಮಸ್ಟ್ ಇಂಜೆಕ್ಷನ್ ಪೂರ ಕೊರ್ಪ ಗಾರ್ಮೆಂಟ್ಗೆ ಕಾರ್ಲ ಪೋತು ನಿನ್ನ ಬಾಲ್ಯದ ಪಂಡ ಅಮರ್ ಜ್ಯೋತಿಗೆ ಚೆಕ್ ಮಲ್ತು ಇಂತಿನ ಮಕ್ಕ ಗಾರ್ಮೆಂಟ್ಗೆಲ್ಲ ಬೋಡತೆ ಒಂಜಿ ಗಾರ್ಮೆಂಟ್ಲ ಕೇನು ಬಿರತ್ತ ಅಂಗನವಾಡಿ ಪೂರ ಅಂಚ ಗಾರ್ಮೆಂಟ್ಗೆಲ್ಲ ಪೋತು ಚೆಕ್ ಮಲ್ತೊಂದಿತ್ತ ಬೊಕ ಫುಲ್ ಪಂಡ ಅಮರ ಜ್ಯೋತಿಡೆ ಫುಲ್ ಡೆಲಿವರಿ ಆಯ್ನ ಪತ್ತಿನ ಪೂರ ಅಮರ ಜ್ಯೋತಿಡೆ ಎಂಕ್ಲೆ ಮುಟ್ಟ ಹಾಪುಂಡು ಕಾರ್ಲ
ಅಮರಜ್ಯೋತಿ ಹಾಸ್ಪಿಟಲ್ ఉండతే ಮುಟ್ಟప్పుడు ಬೊಕ್ಕ ನಮಕ್ ಅವಳು ಪಂಡೇನ ಕೂಪನ್ ನಂಬರ್ ಪ್ರಕಾರ ಅಂಚ ಎಂಕ್ಲು ನಂಬರ್ ದಿತ್ತ ನಂಬರ್ ಕಾಲ್ ಮಲ್ತ್ ಕೇನದ ಪಂಡ ಇಂಚಿನ ಬರಡು ಪಂಡ ಅಂಚಿನ ಪೋಡು ಆಸ್ಪತ್ರೆಗೆ ಡಾಕ್ಟರ್ ಇಜ್ಜನ ನಮಕ್ ಕಾಲ್ ಮಲ್ತ್ ರಿಟರ್ನ್ ಆಕಲಿ ಪನ್ಪೇರ ಉಪುರ ಎಡ್ಡೆ ಉಂಡು ಆಸ್ಪತ್ರೆ ಪುರ ಕ್ಲೀನ್ ಉಂಡು ಆಸ್ಪತ್ರೆ ಮಲ್ಲ ಆಸ್ಪತ್ರೆ ಆತು ಕಿನ್ನಿ ಆಸ್ಪತ್ರೆ ಅಂಡಲ ಕ್ಲೀನ್ ಉಂಡು ಬೊಕ್ಕ ಇಂಕ್ ಕೆಂದಿಪ್ಪನಿಗೆ ನಾರ್ಮಲ್ ಸಿಜರಿಂಗ್ ಅತ್ನ ಆರು ಪನ್ಪೇರು ನಾರ್ಮಲ್ ಆಪುಂಡಲ ಪನ್ಪೇರು ಸಿಜರಿಂಗ್ ಆಪುನಲ್ಲ ಪನ್ಪೇರು ಬೊಕ್ಕ 2 ಜನ ಹಸ್ಬೆಂಡ್ನ ಟೆಸ್ಟ್ಗೆ 2 ಜನ ಪೋಂದಿತ್ತ ಬೊಕ್ಕ ಏನೋ ಪ್ರಾಬ್ಲಮ್ ಇತ್ತಂಡ ಹಸ್ಬೆಂಡ್ ಪನ್ಪೇರು ಸಪ್ರೇಟ್ ಆದ ಕೇಂದು ಡೌಟ್ ಇತ್ತಂಡ ಡಾಕ್ಟರ್ ಕೇನಲ್ಲಿ ಸಪ್ರೇಟ್ ಆದ ಅಂಚ ಬಾರಿ ಎಡ್ಡೆ ಡಾಕ್ಟರ್ ಆರು ಬೊಕ್ಕ ಬೇತ ಇಕ್ಲ ಮರ್ದು ಕೊರ್ಪೇರು ಬೊಕ್ಕ ದಾದ ಸಮಸ್ಯೆ ಇತ್ತನಲ್ಲಾರು ಪನ್ಪೇರು ಸ್ಕ್ಯಾನಿಂಗ್ ಪೂರ ರಡ್ಡು ಸತಿ ಮಾತ್ರ ಇಂಕ್ ಪಿದಾಯಿ ಯಾರು ಸ್ಕ್ಯಾನಿಂಗ್ ಬರೆದು ಕೊಡ್ತನ ಬೊಕ್ಕ ಪೂರ ಡೆಲಿವರಿ ಆನೆಟೆಲ್ಲ ಅವಲೇ ಸ್ಕ್ಯಾನಿಂಗ್ ಟೆಸ್ಟ್ ಪೂರ ಅಮೌಂಟ್ ಒಂತೆ ಜಾಸ್ತಿ ಆಪುಂಡು ಐದು ಬೊಕ್ಕ ಎಂಕ್ಲು ಟೆಸ್ಟ್ ಮಲ್ತು ಕೇಂದಿತ್ತೇರು ಡಾಕ್ಟ್ರ್ ದಾದ ಮಲ್ಪುನು ಪಂದಿತ್ತೇರು ಪ್ರೆಗ್ನೆಂಟ್ ಆದಿಜ್ಜಂಡತಿ ಅನ್ನ ಮಸ್ತ್ ಸಮಯದೊಕ್ಕ ದಾದ ಮಲ್ಪುನು ಪಂದೇರು ಐದು ಬೊಕ್ಕ ಆರು ನೆಕ್ಸ್ಟ್ ತಿಂಗಳು ಬರ ಬಂದಿತ್ತೇರು ಐದಕ್ಕೆ ಎಂಕ್ಲು ಒಂಜಿ ಇಲ್ಲ ಕೈ ತಲುಪದಾರು ಪಂಡೇರು ಇಂಚ ದೇವಸ್ಥಾನ ಪೋಲೆ ಅಡೆಗರ ಪೋದು ಬಲೆ ಪಂಡದು ಅಂಚ ಯಾಲ ಹಸ್ಬೆಂಡ್ಲ ಅವರ ಪೋಯ ದೇವಸ್ಥಾನ ಪೋದನಗ ಎಂಕ್ಲಿಗೆ ಭರವಸೆ ಕೊರಿಯರು ಇರು ಪೆದ್ದು ಬರೆ ಅಂತ ಪಂಡದು ಭರವಸೆ ಕೊರ್ದಿತ್ತೇರು ಮುಕ್ಕ ಮಸ್ತ್ ಕೊಡಿ ಪೋನಾಗ ಏನಂದು ಪಂದಿಜ್ಜಾಂಡಾರು ಪೆದ್ದು ಬರನ್ ದಾದಲ್ ಕರೆಕ್ಟ್ ಆದ ಏನೆಲ್ಲ ಪಂತುಜರು ಎಂಕ್ಲ ದೇವಸ್ಥಾನ ಉಂಡು ಬೊಕ್ಕ ಅವಳು ಪೋದನೇ ಅವ್ಲು ಕರೆಕ್ಟ್ ಆದ ಪಂಡೇರು ದೇವಿ ದೇವಸ್ಥಾನ ಉಂಡು ಐದು ಬೊಕ್ಕ ಪೂಜೆ ಪೂರ ಮಲ್ತ ಪೂಜೆ ಮಲ್ತ ಅವಳು ಎಲ್ಲಡ್ ಪೂಜಾ ಇಂದು ಅವಳು ಪೂಜೆ ಮಲ್ತ್ ಬರ್ತತೆ ದುರ್ಗಾ ಪೂಜೆಗೆ ಫಸ್ಟ್ ಎಂಕ್ಲಿ ಏನು ಗೊತ್ತಂದ್ರೆ ದುರ್ಗಾ ಪೂಜೆ ಕುಲ್ಲರ್ ಇತ್ತು ದುರ್ಗಾ ಪೂಜೆ ಕುಲ್ಲುದು ಅವಳು ಒಂಜಿ ಬಾರದ ಬರ್ದು ಕೊಡ್ತಾರೆ ಎಂಕ್ಲಿಗೆ ಒಂಜೆ ಬಾರದ ಬರ್ದು ದೇವ್ರನಾಥ ಐನ 2 ಜನ ಪಾಲ್ ಮಲ್ತ್ ತಿನಾರ ಓಕೆನಾ ಐದು ಬೊಕ್ಕ ಇಲ್ಲಡ್ ಪೂಜೆ ಇತ್ತು ಇಲ್ಲ ಬತ್ತಿತ್ತೇರಾರು ಇಲ್ಲ ಬನ್ನಾಗ ಏನು ಕನ್ಸೀವ್ ಆದಿತ್ತೆ ಅದಕ್ಕೆ ಕೂಡ ಎಂಗ್ಳು ಅಮರಜ್ಯೋತಿ ಟೆಸ್ಟ್ ಪೋದಿತ್ತ ಆರು ಎಂಗ್ಳು ನೆಕ್ಸ್ಟ್ ತಿಂಗಳು ಬರ ಬಂದಿತ್ತಿರತ್ತೆ ಎಂಗ್ಳು ಅವೇ ತಿಂಗಳು ಪೋಯ ಇಲ್ಲಡ್ ಪೂಜೆ ಆದು ಅವೇ ತಿಂಗಳು ಪೋಯ ಇದಕ್ಕೆ ಡಾಕ್ಟ್ರೆಗ್ಲ ಸೋದ್ಯಂಡು ಇವ್ರು ಕನ್ಸೀವ್ ಆಯ್ಯಾರ ಅಂದು ಬಂದಿತ್ತೇರ ಅರೆ ಖುಷಿಯಣ್ಣ ಮಸ್ತ್ ಖುಷಿಯಣ್ಣ ಕೆಲವು ವರ್ಷದ ಕಡೆಗೆ ಅಮರಜ್ಯೋತಿಗೆ ಟೆಸ್ಟ್ ಪೋಂದಿಪ್ಪದ ಬಂಡ ಮಸ್ತ್ ಬೇಜಾರಿತ್ತು ಹಿಂಗೆ ದಾನೆ ಪ್ರೆಗ್ನೆಂಟ್ ಆಪಿದ್ಜಿ ಆತು ಸಮಯ ಮುಟ್ಟ ಆಜಿ ವರ್ಷ ಮುಟ್ಟ ಅಂದು ದಾರಿಗ್ಲ ಡಾಕ್ಟರ್ಗಳು ಖುಷಿ ಅನ್ಬೇಕು ಎಂಕ್ಲ ಖುಷಿ ಅಂಡು ದೇವಸ್ಥಾನ ಪೋದೆ ನಂಜಿ ಪ್ರೆಗ್ನೆಂಟ್ ಆಯತ್ತ ಪಂಡದು ಮಸ್ತ್ ಖುಷಿ ಅಂಡು ಫುಲ್ಲು ಡೀಟೇಲ್ ಪನ್ಪುಜಿ ಪಂಡ ಅಕ್ಲ ಪರ್ಮಿಷನ್ ಇದ್ದಂಡೆ ಓಲು ಊರು ದೇವಸ್ಥಾನ ಪೂರ ಪನರ ಗೊತ್ತು ಜತ ನಿಕ್ಲೆಗ್ ಎನ್ನಿದಪ್ಪ ಎಂಕ್ಲೆಗ್ಲ ಒಂಜಿ ಪೋಡು ಒಂದಿತ್ತಂಡ ನಿಕ್ಲು ಇನ್ಸ್ಟಾಡ್ ಎನ್ನ ಅಪ್ಪು ತುಲ್ಲು ಹಾಕ್ಸಂದು ಉಂಡದ ನಿಕ್ಲೆ ಇನ್ಸ್ಟಾಗ್ರಾಮ್ ಉಂಡತಿ ಮೆಸೇಜ್ ಮಲ್ಪ್ಲೆ ಎಂಕ್ಲೆ ನಂಬರ್ ತಿಕ್ಕಂಡ ಎಂಕ್ಲೆಗ್ ಅಡೆಗ್ ಪಾರ ಎಂಕ್ಲೆಗ್ ನಿಕ್ಲೆ ವಿಡಿಯೋ ಡೈರೆಕ್ಟ್ ಪನರ ಇನ್ಸ್ಟಾಗ್ರಾಮ್ ಅಪ್ಪುತುಲು ವ್ಲಾಗ್ಸ್ ಉಂಡು ಕಮೆಂಟ್ ಮಲ್ಪೊಲಿ ಕಮೆಂಟ್ ಮಲ್ಪ್ಲೆ ಎಂಕ್ಲೆ ಏನಂದ್ ಕರೆಕ್ಟ್ ಪನ್ಪ ಎಂಕ್ಲು ಬಕಿಂಚಲ್ಲ ವಿಡಿಯೋ ಪೂರ ಪನರ ಗೊತ್ತುಜಿ ಅಕ್ಲ ಪರ್ಮಿಷನ್ ಇಜ್ಜನ ಎಂಕ್ಲೆಗ್ ಪೂರ ಪನರಲ ಆಪುಜಿ ಬೊಕ್ಕ ಐಕ್ಲೊಂಜಿ ಬೇತ ಪನ್ಪ್ರತ ದಾದಾದ ಕಮೆಂಟ್ ಪಾಡ್ವೆರ ಐಕ್ಯನ್ನ ನಿಕ್ಲೆ ಮೈನ್ ಪಾಯಿಂಟ್ ಮಾತ್ರ ಪನ್ನೆಟ್ ವಿಡಿಯೋಡು ನಿಕ್ಲೆಗ್ ಪೋಡ್ ನಿತ್ತಂಡ ಇನ್ಸ್ಟಾಗ್ರಾಮ್ ಎಂಕ್ಲೆ ಮೆಸೇಜ್ ಮಲ್ಪಲೆ ಅಕ್ಕ ಕೇಂದಿತ್ತೇರು ಐಕೋಸ್ಕರ ಒಂದು ವಿಡಿಯೋ ಮಲ್ತನೆ ಒಂಜಿ ಅಕ್ಕ ಸಬ್ಸ್ಕ್ರೈಬರ್ ಅಕ್ಕ ಒಂಜಿ ಕೇಂದಿತ್ತೇರು ಒಂಜಿ ಪೊಣ್ಣು ಪಂಡು ಬಕ್ಕ ಪ್ರೆಗ್ನೆಂಟ್ ಆಜುಂಡು ಬೇನೆ ಮಾಂತ್ರೆಗ್ಲು ಎಂಕ್ಲ ತೀತೆ ಇರು ಪಂಡರ್ ಎಂಚಕ್ಕ ಇರು ಪ್ರೆಗ್ನೆಂಟ್ ಆದು ಐತೆ ಬೇನೆ ಎಂಕ್ಲ ತಿಂದು ಗೊತ್ತುನತೆ ಅಂಚೆ ಎಂಕ್ಲ ಗೊತ್ತುಂಡು ಐಕೋಸ್ಕರ ಇರು ಗಡೆ ದೇವಸ್ಥಾನ ಪೋಡಂಡ ಇಂಕ ಅವಳು ಮೆಸೇಜ್ ಮಲ್ಪ್ಲೆ ಬೊಕ್ಕ ನೆಟ್ ಮೆಸೇಜ್ ಮಲ್ಪೊಚ್ಚಿ ಎಂಕ್ಲೆಗ್ ಒಲ ಪಾರ ಇತ್ತುಂಡ ಇರೆಗ್ಲ ಪನ್ಪ ಅಂದ್ಯಾನ ಅವಳು ಮೆಸೇಜ್ ಮಲ್ಪ್ಲೆ ಪನ್ನಿ ಇನ್ಸ್ಟಾಲ್ ಪೋದು ಮೆಸೇಜ್ ಮಲ್ಪ್ಲೆ ಗೊತ್ತಾಪ್ನ ಎಂಕ್ಲೆಗ್ ಬೇಗ ಐನಾತ್ ಬೇಗ ಇರೆಗ್ಲೊಂಜಿ ಬಾಲೆ ಅಡೆ ದೇವಸ್ಥಾನ ಪೋದತ ದದ ಅನ್ಪರು ಆಸೆ ಪಂಡ ಜೋಕುಲು ಬೋಡುಂದು ಮಾಂತೆರೆಗ್ಲ ಆಸೆ ಇಪ್ಪುಂಡು ಅವು ಎಂಕ್ಲ ಗೊತ್ತುಂಡು ಬೇನೆ ಅಂದ ಇರೆಗೆ ಎಂದನ ಬೇತೆಗ್ಲಕ್ಕೆ ಎಂದ ಗೊತ್ತುಜ್ಜಿ ಎಂಕ್ಲು ಇರೆಗಂದ ಗೆಸ್ ಮಲ್ತ ಬಕ್ಕ ಎಂಕ್ಲಿಗೆ ಗೊತ್ತುಂಡು ಆರೆಗ ಬೇತಾರೆಗ ಅಂದ್ ಗೊತ್ತುಜ್ಜಿ
ಈಗ ಏನು ಗೊತ್ತು ನಿಂಕ್ಲೊಂದು ವೀಡಿಯೋ ಮಲ್ತು ಪಾಡ್ಬತ್ತೆ ನಿಂಕ್ಲು ವೀಡಿಯೋ ಕಂಟಿನ್ಯೂ ಅದು ವೀಡಿಯೋ ತೂಂತಾರೆ ನಿಂಕ್ಲು ಓಡೆ ಪೋಯ ಓಡೆ ಬತ್ತ ದಾದ ಪಂಡ ಅಂದು ನಿಂಕ್ಲೆ ಗೊತ್ತಾಪುಂಡು ಈಕ್ಲು ಏನು ಗೊತ್ತು ನಿಂಕ್ಲು 2 ಜನ ಪಾತ್ರ ಮಾತ್ರ ತೂಪಾರ ವೀಡಿಯೋ ಏನೆಲ್ಲ ಗೊತ್ತು ಜಬ್ತೆ ಗೊತ್ತಾಪು ಜಂಗ್ಲೆ ಇಂಕ್ಲೆ ಕಮೆಂಟ್ ಪಾಡಂದು ಇತ್ತಾರೆ ನಿಂಕ್ಲೆ ಗೊತ್ತಾಪುಂಡು ಬೊಕ್ಕ ಲೈವ್ಲ ಮಂತಿಪ್ಪೆ ಇಂಕ್ಲು ಲೈವ್ ಪೂರ ಅವು ಪೂರ ಕ್ವಶನ್ ಪೂರ ಕೇನಾರ ಆಪುಜಿ ಅದಾ ಅವು ಪೂರ ಲೈವ್ ಇಡ್ಲ ಇಂಗ್ಲು ಪನಾರಲ್ಲ ಬಲ್ಲಿ ಕೆಲವು ಪಂಡ ಏನು ಪಂಡ ಇಂಚಿನ ರಿಯಾಕ್ಷನ್ ಕೊರ್ಪಿರಲ್ಲ ಗೊತ್ತಿಪ್ಪ ಅವು ಪೂರ ಪನಾರ ಬಲ್ಲಿ ಬೊಕ್ಕ ಲೈವ್ ಯಾನು ನಂಬರ್ ಏನು ದಿಪ್ಪರು ಲೈವ್ ಬತ್ತು ನಂಬರ್ ಕೊರ್ಪಾರ ಇರಂದು ಲೈವ್ ನಂಬರ್ ಕೊರ್ಪುಜಿ ಯಾನು ಇನ್ಸ್ಟಾಡೇ ಪೋದೆ ನಾನು ಮೆಸೇಜ್ ಮಲ್ಪುಡು ಬೊಕ್ಕ ಇನ್ಸ್ಟಾಡ್ಲಾತಿ ಏನೇ ಹೊತ್ತಂದೆ ಮೆಸೇಜ್ ಮಲ್ತಾರ ಇದು ನಂಬರ್ ಕೊರಿನ ಮೈನ್ ಎಂಕ್ಲು ಫೋನ್ ಮಲ್ತೆ ಪನೋಲಿ ಅಪ್ಪುಂಡು ಇನ್ಸ್ಟಾಡ್ ಪೂರ ಡೀಟೇಲ್ ಪನಾರ ಆಪುಜಿ ವೀಡಿಯೋಡದ ಕಾಲ್ ಮಲ್ತು ಪನ್ಪುನೇಕ್ಲ ವಿಡಿಯೋ ಮಲ್ಪರ ಆಪುಂಡ ಮಾರೆ ಅತ್ಯ ವೀಡಿಯೋ ಪೋದು ಕಮೆಂಟಿಯ ವೀಡಿಯೋಡ ಕಮೆಂಟ್ ಅತ್ತು ಕಮೆಂಟ್ ಪಾಡ್ಲೆ ಸಾರಿ ಕಮೆಂಟ್ ಪಾಡ್ಲೆ ಒಂಡ್ ಪೂರ ಕಮೆಂಟ್ ಪನಾರ ಆಪುಜತೆ ಅಕ್ಕ ಅಂಚಾದ ಇರ್ನ ನಂಬರ್ ಇತ್ತಂಡ ಡೈರೆಕ್ಟ್ ಅದು ಎಂಚಿನ ಕಥೆಯನ್ನು ಪೂರ ಪನಾರ ಆಪುಂಡತ್ತ ಹಾಂ ಅದು ಬಂದ್ಪರು ಅಂಚ ಇಮ್ಮೆನೆ ಅಲ್ಪ ಅಪ್ಪ ಪರಕ್ಕಿದ ಬಾಲೆ ಬಂದಿತ್ತಿರತ್ತ ಬೊಕ್ಕ ಅವಳ್ತ ಬಾಲೆದ ಪುದರ್ಲ ಚಾಕ್ಷಡ್ ದಿಯೋಡು ಬಂದಿತ್ತೀರ ದೇವೇರ್ನ ಪರಕ್ಕಿದ ಬಾಲೆ ಈತ ಮಲ್ಲಲ್ಲಿ 2 ವರ್ಷ 2 ತಿಂಗಳ ಅಂಡು ಎತ್ತೋ 5 ವರ್ಷ ಬೊಕ್ಕ ಯಾನ್ ಪೆದ್ದಿದ್ದಿಲೆ ಈತ ಮಲ್ಲಲ್ಲಿ ಬಾಲೆ ಅಂಚ ಅನ್ನೇ ಅಂತ ಜಾಸ್ತಿ ಇಲ್ಲ ಬಾಯ್